ಯೂಟ್ಯೂಬ್ ಚಾನಲ್ ಪೋಯ್ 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 ಬಂಗಾರಿ ಪೋಯ್ ದೂರ ಪೋಪಿ ನಮ್ಮ ಪಿದೆ ಪೋಯ್. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಈಗಲೇ ಪುರಾವು ದಾನೆ ಮೂಲ ಬ್ಲಾಗ್ ಇಜ್ಜಿ ಏಪಗೋರ ಮಲ್ಪಾಲು ಪಂಡು ಪುರಾವು ಬಟ್ ದಾದ ಅಂಡು ಬಂದ ಏನ ಮೊಬೈಲ್ ಫ್ಯಾಮಜ್ಜಿ ಉಂಡು ಏನ ಮೊಬೈಲ್ ಬಂಡ ಅನು ನಮ್ಮ ಮೊಬೈಲ್. ಸೊ ಅವು ಹೊರ ಸ್ವಿಚ್ ಆಫ್ ಹಾಕೊಂಡು ಬೊಕ್ಕ ಗಡಿ ಗಡಿ ಕೈ ಕೊರೊಂಡು ಉಂಡು ಐಕದ್ದು ಒಂಜಿ ಫಂಕ್ಷನ್ ಮುಗಿನ ಮುಟ್ತೈತೆ ಅನು ನಮ್ಮ ಮೊಬೈಲ್ ದಿಕ್ಕಂದೇನು ಅಲ್ಲಿಗೆ ಹೊಸತುಂಡು ಅಂಡ್ ಅಂಡು ದುಮ್ಮುದ ಮೊಬೈಲ್ ಅಲ್ಲ. ಸೊ ಅವಿನ ಅಂದು ತೊಂಡು ಎಲ್ಲಂಜಿ ಫಂಕ್ಷನ್ ಮುಗಿನ ಮುಟ್ಟ ಅದ ಬಂದು ಹಿಂಗೆ ವ್ಲಾಗ್ ಮಲ್ಪಾರೆ ಬೋರ್ಡ್ ಹಾಪಣತ್ತ ಹಿಂಗೆ ಫಂಕ್ಷನ್ ಮಿಸ್ ಮಲ್ಪಾರೆ ವ್ಲಾಗ್ ಮಲ್ಪರೆ ಮಿಸ್ ಮಲ್ಪಾರೆ ಇಷ್ಟ ಇಚ್ಚಿ. ಸೊ ಬೊಕ ಅವತ್ತನ ಮದಿಮೆ ಎಲ್ಲ ಪಂತೀರು ವ್ಲಾಗ್ ಪೂರ ಮಲ್ಪುಂಡು. ಸೊ ಆರ್ ಪರ್ಮಿಷನ್ ಕೊರ್ತಾ ಬುಕ್ಕನೆ ಬುಕ್ ಡಯನ್ ಮಲ್ಪುನಿ ಪಿರಜಾರು ಅಂಚ ಪೂರ 2 ದಿನ ಆಯ್ತಾನೆ ಮಂಡೆ ಹಾಳಾದಿತ್ತನು ಅಂಚ ಬೊಕ್ಕ ಕೋಡೆ ಅನು ಕೊರಿಯನ್ ಮೊಬೈಲ್. ಸೊ ಅಂಚದು ಇತ್ತೆ ಬ್ಲಾಗ್ ಪೂರ ಲೇಟೇ ಬರೋಂದುಂಡು ಅಂಚದು ಲೇಟ್ ಬರೋಂದುಂಡು ದಯಪಂಡ ಎನ್ನ ಮೊಬೈಲ್ ಸರಿ ಅದು ಲೈಕ್ ವೀಡಿಯೋಸ್ ಪೂರ ಎಡಿಟಿಂಗ್ ಮಲ್ಪೊಡಾಂಡ ಎನ್ನ ಮೊಬೈಲ್ ಮಲ್ಪೊಡತ್ತ ಅಂಚದು ವ್ಲಾಗ್ ಪಾಡ್ನ ಲೇಟ್ ಆವೊಂದುಂಡು. ಸೊ ಇನ್ನಿದಾದ ಅಂದು ದಾದ ಪಂಡ ಇನ್ನಿದಾದ ವ್ಲಾಗ್ ಪಂಡ ಮದಿಮಲೆ ಮೆಹಂದಿಗ್ ದಾದ ಗಿಫ್ಟ್ ಪೂರ ಜೋಕ್ಲೆಗ್ ಗೇಮ್ಸ್ ಪೂರ ದಿಪ್ಪೆರತ್ತ ಐಕದು ಇದು ಗಿಫ್ಟ್ ಬೋರ್ಡ್ ಅದು ಕೊರ್ನೆ ಪೂರ ಫಸ್ಟ್ ಬತ್ತಿನಕ್ಲಿ. ಸೊ ಐಕ್ ಎನ್ನಡ ಪಂತೆರ ಇತ್ತ ಜವಾಬ್ದಾರಿ ಹಿಂಗೂ ಕೊಡ್ತೀರಿ ಪ್ಯಾಕಿಂಗ್ ಮಲ್ಪುನ ಗಿಫ್ಟ್ ಕನಪೆನ ಪೂರ ಐಕೋಸ್ಕರ ಒರ್ತಿಗೆ ಹಾಪುದು ಬೊಕ್ಕ ಅನು ಫ್ರೀ ಇಲ್ಲಲ್ಲ. ಸೊ ಅಂಚ ಅದು ಯಾಲ ಅನ್ನಲ್ಲ ಸೇರಿದು ಪ್ಯಾಕಿಂಗ್ ಮಲ್ಪುಕ ತಂದು ಬೊಕ್ಕ ಮದಿಮಲಿಗ್ಲು ಗಿಫ್ಟ್ ಕೊಡ್ಪಿನುಂಡು ಓಲ ಪ್ಯಾಕಿಂಗ್ ಆತಿಜ್ಜಿ. ನಾನು ಇಲ್ಲಿ ಗುರುವಾರ ಸಂಡೆ ಮದಿಮೆ ಸ್ಯಾಟರ್ಡೆ ಮೆಹಂದಿ ಎಲ್ಲದು ಒಂಜೆ ಇಪ್ಪುನಿ ಅಂಚದು ನನ್ನ ಬ್ಯಾಗ್ ಪ್ಯಾಕಿಂಗ್ ಎಲ್ಲ ಮಲ್ಪರೆ ಉಂಟು ದಯಮಾಡಿ ಮೂಜಾರು ದಿನ ಸ್ಟೇ ಆಪತ್ತ ಏನು ಯಾನ ಎನ್ನ ಬಾಲೆ ಬೋರ್ಡ್ ನಾನು ಒಂಜೇ ಬ್ಯಾಗ್ಡ್ ಈ ಸೂಟ್ ಕೇಸ್ ಬ್ಯಾಗ್ಡ್ ಈ ಬ್ಯಾಗ್ಡ್ ಅಂದಿಂಜ ದೀಪುನು ಈ ಬ್ಯಾಗ್ಡ್ ದಿಂಜ ದೀಪಾನ. ಸೊ ದಾದಾಪುರ ಬೋರ್ಡು ದಿಂಜ ದೀಪಿ ನೀನು ಬರೆದಿತ್ತದ ಪಂಡ ನೆನಪಾಪುಜತ ಈಗ ಡೈಟ್ ದಿಂಜ ದೀಕ ಪಂಡು ಅಂಚನೆ ಪೂರ ಚಲ್ಲ ಬಿಂಡುಂಡು ಅವು ಪೂರ ಮಲ್ತು ಬತ್ತದ ಬೊಕ್ಕ ಬ್ಯಾಗದ ಪೂರ ದಾದ ದಿಯರ್ ಉಂಡು ಅವಿನ ಪೂರ ದೀವುಡು ಮಂತ್ ದೀವುಡು ಬೊಕ್ಕ ಎಲ್ಲ ದೀವುಡು ಅಂತೆ ನೈಟ್ ಡ್ರೆಸ್ ಬಾಲ್ಯಗೆ ಬೋರ್ಡೇನು ಎಂಕ್ ಬೋರ್ಡೇನು ಪೂರ ಎಲ್ಲ ದೀಪ ಬೊಕ್ಕ ಫಂಕ್ಷನ್ ಬಾಣ ಪೂರ ಇನ್ನೇ ದೀಕ ಪಂಡು. ಸೊ ಇತ್ತ ರಪ್ಪ ಬಾಲ್ಯನ ಅನು ನಾವು ಬುಡ್ದು ಬೈದ್ದೇನೆ ನಾನು ಒಂದು ಒದಿತಿನ ಪತಂಪು ಉಂಡು ಏನು ಬಂದು ಫಸ್ಟ್ ಟೈಮ್ ಬುಡ್ದು ಬರ್ತು ಬೊಕ್ಕ ಪತಂಪುವುದು. ಸೊ ಒಂದು ವ್ಲಾಗ್ ಬೊಕ್ಕ ಕಂಟಿನ್ಯೂಸ್ ಪಾಡುವೆ ತೂಂದು ಪ್ಲೇ ಬೊಕ್ಕ ನಾವು ಅನ್ನ ಇಲ್ಲ ಇರ್ತಿಪ್ಪೆ. ಓ ಈ ಪೋದು ಐಫೋನ್ ಒಂದು ಮೂಲ್ದಿತ್ತಾತ ಅನುನ ರಡ್ ಕಣ್ಣು. ಸೊ ಫಸ್ಟ್ ಟೈಮ್ ಯಾನ್ ಇಂಚ ದಾದ ಬ್ಯಾಗ್ ಪ್ಯಾಕಿಂಗ್ ಮಲ್ತದ್ದು ಇಂಚ ಪೂರ ರೆಡಿ ಆದು ಪೋಪಿನಿ ಪಂಡೆ ನಾ ಬ್ಯಾಕಿಗೆ ಸನ್ನತೆ ಯಾನ್ ಈತು ಪೂರ ರೆಡಿ ಮಲ್ತು ಪೂರ ದೀತೆನೆ ಇಜ್ಜ ಗೊತ್ತಜ್ಜಿ. ಆಂಡ ಅಣ್ಣನ ಫಂಕ್ಷನ್ಗೆ ಮಸ್ತ್ ದಾದ ಪೂರ ಬೂಡ ಫಸ್ಟಿಗೆ ಪೂರ ಸೆಟ್ಟಿಂಗ್ ಮಲ್ತದ್ದು ಈದವೇನ ಅಂಚನೆ ಆಪುಲಕ ಮಲ್ತದೀನಿ. ಸೊ ಬೊಕ್ಕ ಪ್ಯಾಕಿಂಗ್ ಪೂರ ಇತ್ತನತ್ತ ಅಂಚಾದ್ ಯಾನ ಎಂತು ಅನ್ನುಲ ಫ್ರೀ ಇತ್ತಲ್ಲ. ಸೊ ಅಡೆಗೆ ಪೋದು ಪಾತೆರೊಂದು ಪ್ಯಾಕಿಂಗ್ ಮಲ್ಪುಗ ಪಂದೇನದು ಪೋಯಿನಿ. ಸೊ ಅವಳು ಸಾಂಗ್ ಪ್ಲೇ ಆವೊಂದಿತ್ತಂಡ ಐಕೆ ಏನಿತ್ತೆ ವಾಯ್ಸ್ ಓವರ್ ಕೊರೊಂದುಲ್ಲೆ ಬೊಕ್ಕ ಕಾಪಿ ರೈಟ್ಸ್ ಪೂರ ಬರ್ಪುಂಡು ಐಕದ್. ಸೊ ಬಾಲೆನ್ ಪತ್ತೊಂದತ್ತ ಯಾನು ಮಿನಿ ಒರ್ತಿಯ ಮಿನಿ ಮಲ್ತುದು ಆಯ್ನ ಜೆಪ್ಪುಡು ಅದೇ ಯಾನ್ ಪ್ಯಾಕಿಂಗ್ ಮಲ್ಪುಡತ್ತಂಡೆ ಆಯ್ನ ಪತ್ತೊಂದು ಪ್ಯಾಕಿಂಗ್ ಮಲ್ಪರೆ ಆತು ಅಂದು ಇತ್ತಿನ ಪ್ಯಾಕಿಂಗ್ದ ಪೂರ ಒಯ್ತು ಪಾಡ್ದು ಐತ ಮಿಟ್ಟು ಕುಲ್ಲು ನಾವು ಪೂರ ಮಲ್ತೊಂದಿತ್ತೆ. ಸೊ ಜಾಸ್ತಿ ಅನುನೆ ಪ್ಯಾಕ್ ಮಲ್ತಿಂಡೆ ಪಂಡೆ ಈ ಬಿಟ್ಟೆನೆ ಯಾನ ಸುಧಾರ್ ಪಾಡತ್ತ ಆಯ್ನ ಕುಲ್ಲ ಆಡತ್ತ ಯಾನ್ ಅವೇನೇ ಜಾಸ್ತಿ ಮಲ್ತೊಂದಿತ್ತೆ. ಸೊ ಬೊಕ ಆಂಟಿ ಬತ್ತದು ಪಲಾವ್ ಕನ್ನತ್ತು ಕೊರಿಯರ್. ಸೊ ಯಾನು ಅಂತೆ ತಿಂದು ಬೊಕ ಅಂತೆ ಬಾಲೆಗ್ಲ ಕೊರ್ದು ಇಂಚಲ್ಲ ಪ್ಯಾಕಿಂಗ್ ಆಯ್ ಬೊಕ ತಿಂದು ಪೂರ ಮುಗಿತದಾಂಡ್ ತುಲೆ ಆಯ್ನ ಸರ್ಕಸ್ ತುಲೆ ಆ ಬಾಕ್ಸ್ದ ಮಿತ್ತು ಕುಲ್ಲೊಂದು ಪೂರ ಸರ್ಕಸ್ ಮಲ್ತೊಂದುಲ್ಲೆ.
ಸೊ ಅಣ್ಣನ ಫಂಕ್ಷನ್ಗೆ ಎಂಕೊಂಜಿ ಫಂಕ್ಷನ್ ದಾಲ ಎಲ್ಲಿಯ ಜವಾಬ್ದಾರಿ ಕೊರ್ತೀನಿ ಪಂಡ ಅಣ್ಣನೇ ಆದಿಪ್ಪೋಡು ರೂಪೇಶ್ ಅಣ್ಣನೇ. ಸೊ ಅವೇ ಮೆಹಂದಿಗ್ ಪೂರ ಗಿಫ್ಟ್ ಕನಪಿನ ದಿನ ಮಾತ್ರ ಯಾನು ಒಂಜಿ ಬಾಳೆನ್ ಪತೊಂದು ಇಂಕ ಮಂಡೆ ಫುಲ್ ತರೆ ತಿರ್ಗೊಂದಿತ್ತುಂಡು ದಾಯೆ ಆ್ಯನ್ ಪತೊಂದು ಪೋದತ್ತು ಅವಳು ದೆತೊನ್ನ ಆ್ಯನ್ ಒಂಜಿ ಕಿತಾಪತಿ ಅವಳು ಆವೊಂದಿತ್ತಿನೇ ದೇವ ಎಂಕ್ ಆ್ಯನ್ ದಾಯೆಲೆತ ಪೋತಿಂದಾತುಂಡು ಕೈಕಂಬಗ್. ಸೊ ಕೈಕಂಬಡ್ ಪೋದು ಪೂರ ಗಿಫ್ಟ್ ದಾದ ಪೂರ ಬೋರ್ಡ್ ಐಟಮ್ ಅವು ಪೂರ ಕನತ್ಯಾನ. ಸೊ ಬೊಕ ಎಂಕ್ ಮದಿಮೆಗ್ ಪೂರ ಪಾಡ್ರೆ ಬೋಡಿತ್ತಿನಲ್ಲ. ಸೊ ಪಂದಿತ್ತಿಜಾನೆ ದಾದ ಪಂದ್ ಸೊ ಅಣ್ಣನ ರೂಪೇಶ್ ಅಣ್ಣನ ಮದಿಮೆ. ಸೊ ದಾದ ಎಂಗೇಜ್ಮೆಂಟ್ದ ವ್ಲಾಗ್ ಆಲ್ರೆಡಿ ತೂತಾರೆ. ಸೊ 4-5 ತಿಂಗಳು ಉಡ್ದು ಬೊಕ ಅರ್ನ ಮದಿಮೆ ದಿನದೀದ್ ಮದಿಮೆ ಆವೊಂದುಂಡು. ಸೊ ಯಾನ್ ಪಂದಿತ್ತೆ ಮಾತ್ರ ಡಿಸೆಂಬರ್ದುಲ ಇರೆಗ್ ಮದಿಮೆ ಆಪುಂಡು. ಸೊ ನವೆಂಬರ್ಗೆ ಅರ್ನ ಮದಿಮೆ ಆವೊಂದುಂಡು. ಮದಿಮೆ ಆದ್ಲ ಆಂಡ್ ಇತ್ತೆ ವ್ಲಾಗ್ ಮಾತ್ರ ಬರ್ಪಿನ ಲೇಟ್ ಆಂಡ್. ಸೊ ಫಂಕ್ಷನ್ ಪೂರ ಶೋಕ್ ಆತುಂಡು ಬಟ್ ಬರ್ಸರ್ದು ಅದೊಂತೆ ಕಿರಿಕಿರಿ ಆಂಡ್ ಬಟ್ ಫಂಕ್ಷನ್ ಫುಲ್ ಜಾಲಿ ಆತುಂಡು. ಬೊಕ ನಮ್ಮ ಕೆಲವು ಇಂಕ್ ಜಾಸ್ತಿ ಟೆನ್ಷನ್ ದೆತ್ತಿನಿ ಪಂಡ ನಮ್ಮ ಗೊತ್ತುಂಡತ್ತ ಲೇಡೀಸ್ ಪ್ರಾಬ್ಲಮ್ಸ್. ಸೊ ಅವೇ ಮಂಡೆ ಟೆನ್ಷನ್ ಇಟ್ಟು ಬಟ್ ಏನೋ ಐಕ ದಾದ ಪೂರ ಮಲ್ಪಡು ದುಂಬೆ ಅವೇನು ಪೂರ ಆಲೋಚನೆ ಮಲ್ತದೆ ಫಂಕ್ಷನ್ ಪೋತೀನಿ. ಸೊ ಪ್ಯಾಕಿಂಗ್ ಪೂರ ಮಲ್ತದ್ದು ಆಯ್ಡ್ ಬೊಕ್ಕ ಮದಿಮೆಗ್ ದಾದ ಪೂರ ಬೋರ್ಡ್ ಪಂದ್ಯಾನ್ ಸುರುಕೆ ಪೂರ ಫಸ್ಟ್ಗೆ ಪ್ಲ್ಯಾನ್ ಮಲ್ತದೀನಿ ಜಾಸ್ತಿ ಖರ್ಚು ಆವಂದಿಲಕ ಜಾಸ್ತಿ ದಾದ ವೇಸ್ಟ್ ಆವಂದಿಲಕ ಕಾಸು ವೇಸ್ಟ್ ಆವಂದಿಲಕ ದಾದ ಬೋರ್ಡು ಇಂಕ ಅಗತ್ಯ ದಾದ ಬೋರ್ಡು ಅವೇನು ಪೂರ ಮಾತ್ರ ದೆತ್ತೊಂದಿನಿ. ಡ್ರೆಸ್ಸಿಗೆ ಜಾಸ್ತಿ ಪೋತೀನಿ ಇಜ್ಜಿ ದಾಯೆ ಪಂಡ ಬ್ಲೌಸಿಗೆ ಆಲ್ರೆಡಿ ಒರ್ಮನೂದು ಮುಟ್ಟ ಆತುಂಡು ಆತ ಸಿಂಪಲ್ ಬ್ಲೌಸಿಗೆ ಆತ ಸಿಂಪಲ್ ಪೊಲ್ಲದೆ ಒರ್ಮನೂದು ಮುಟ್ಟ ಆತುಂಡು. ಸೊ ನನ್ನ ಕೂಡ ಕುರ್ತಾ ಸೆಟ್ ದೆಪ್ಪುನ ಉಂಡು ಪೂರ ಪರಪುಂಡು ನನ್ನಲ ಜಾಸ್ತಿ ಖರ್ಚು ಆಪುಂಡು. ಐಕಿತ್ತಿನೇನು ಆಲ್ರೆಡಿ ಎನ್ನಡ ಗ್ರ್ಯಾಂಡ್ದ 2-3 ಡ್ರೆಸ್ ಇತ್ತುಂಡು. ಸೊ ಐಟೆ ಬೊಕ್ಕ ಸುಧಾರ್ತೇನೆ ಅಂಚ ಬೊಕ್ಕ ಮೆಹಂದಿಯ ಅದು ಸಭ ಕಾರ್ಯಕ್ರಮ ಡ್ಯಾನ್ಸ್ ಫುಲ್ ಡೇ ಇಂಚ ಬರಬೇಡ ಮನೆಯದಿ ಹೋಗು ಮುಂಚಿನ ಮಾರ ಪ್ಯಾಕಿಂಗ್ ಮಾಡೋಡು ಪಕ್ಕದ ಬರಬೇಕು. ತಂಪುವುದು ಆ ಕೈಕಂಬ ಇಟ್ಟಿದ್ದು ಶಾಪ ಬುಕ್ಕರಾಜು ಶೂಸು ಸೈಜ್ ಉಂಟು ಕಂಡಿದ್ದು. ಸೊ ಕೆಲವು ವೀಡಿಯೋಸ್ ಪೂರ ಏನು ಕ್ಯಾಮರಾಡ್ ಶೂಟ್ ಮಾಡ್ತೀನಿ ನಾನು ಬೊಕ್ಕ ಪೂರ ವ್ಲಾಗ್ಸ್ ಪಾಡ್ದಾಯ್ ಬೊಕ್ಕ ಪಾಡುವೆ ದಾಯೆ ಪಂಡ ಮದಿಮಲ್ನ ಅಣ್ಣನೇ ಅಕ್ಲನೇ ದಿತ್ತೀನಿ ದಾದ ಫೋಟೋಸ್ ಪೂರ ದೆಪ್ಪುನೆತ್ತ. ಸೊ
ಅರಡ ಅತ್ತಿಗೆಡ ಪಂತೆಯಾನ ಸೊ ಆರು ಇತ್ತೆ ಫ್ಯಾಮಿಲಿ ಫಂಕ್ಷನ್ ಪೂರ ಬ್ಯುಸಿ ಇಲ್ಲೆರಾಕ್ಲೆನ ಬೇತೆ ಫ್ಯಾಮಿಲಿದ ಫಂಕ್ಷನ್ ಉಂಡು ಮದಿಮೆ ಪೂರ ಸೊ ಅವು ಪೂರ ಆದಾಯ ಬೊಕ್ಕ ಅರಡನ ದೆತೊಂದು ನೆಕ್ಸ್ಟ್ ಅವು ಪೂರ ಅಪ್ಲೋಡ್ ಮಲ್ಪೆ ಸೊ ಈ ಸದ್ಯಗಿತ್ತ ಎನ್ನಡ ಕ್ಲಿಪ್ಪಿಂಗ್ಸ್ ಇತ್ತಿನೇನೆ ನಾನು ಪಾಡೊಂದುಲ್ಲೆ ಮಸ್ತ್ ಖುಷಿ ಆಯ್ತು ಎಂಕ್ ಎನ್ನ ಲೈಫ್ಡ್ ಪಂಡ ಮ್ಯಾರೇಜ್ ಆಯ್ಬೊಕ್ಕ ಎಂಕೊಂಜಿ ಫಂಕ್ಷನ್ಗ್ ಎನ್ನ ಬಯಕೆ ಅತ್ತಂದೆ ಬೇತೆ ಫಂಕ್ಷನ್ ರೆಡಿ ಆಯಿನಿ ಪಂಡ ಎನ್ನ ರೂಪೇಶ್ ಅಣ್ಣನ ಮದಿಮೆಗೆ ಇತ್ತು ಒಂಜಿ ಸಿಂಪಲ್ ಆದ ಅಂಡಲ ಒಂಥರ ಗ್ರ್ಯಾಂಡ್ ಟೈಪ್ ರೆಡಿ ಆತೀನಿ ಪಂಡ ಅಣ್ಣನ ಮದಿಮೆಗ್ ನನ್ನ ಕುಡೊಂಜಿ ಅಣ್ಣನ ಉಂಡು ಕುಡೊಂಜಿ ಅಣ್ಣಲ್ಲೇರು ಸೊ ಆರ್ನ ಮದಿಮೆಗೆ ಅಣ್ಣನೆಲ್ಲ ಗ್ರ್ಯಾಂಡ್ ಆದ್ ರೆಡಿ ಆವಡ್ ಪಂಡುಲ್ಲೆ ಸೊ ತೂಕ ಬರ್ಪಿ ವರ್ಷ ಆರ್ನ ಮದಿಮೆ ಆಡು ಆ ಟೈಮ್ ಯಾನು ಬರ್ಪಿಯರ್ ಸಾರ್ನ ಮದಿಮೆ ಆವಡ್ ಬಂದು ಏನು ವಿಶ್ ಮಲ್ಪೇನ ಸೊ ವಾಂಡ ಅಪ್ಪಗ ಏನು ಮಸ್ತ್ ನನ್ನೆಲ್ಲ ಗ್ರ್ಯಾಂಡ್ ಆದ್ ರೆಡಿ ಆಪ್ಯಾನ ಅದನ್ನು ಖುಷಿ ಆಪುಂಡು ಪೂರ ವ್ಲಾಗ್ಸ್ ಅಪ್ಲೋಡ್ ಮಲ್ಪರೆ ದಯ ಪಂಡ ಮ್ಯಾರೇಜ್ ಫಂಕ್ಷನ್ದ ಇಂಚ ಪೋತಿನ ಪಾಡ್ದವ್ರತ್ತೆ ಯಾನೊಂಜಿ ಅಡೆಗ್ ಪೋದು 2 ದಿನದ 3 ದಿನ ಪೂರ ಸ್ಟೇ ಆದ್ ಪೂರ ಮಲ್ಪುನಿ ಪಂಡ ಒಂದುವೇ ವ್ಲಾಗ್ಂದ ಆದಿಪ್ಪೊಡು ಎಂಗೇಜ್ಮೆಂಟ್ಗೆ ಏನು 2 ದಿನ ಬೇಗ ಪೋತೆ ಬಟ್ ಏನಿತ್ತೆ ಬೇಲೆ ಪೋವೊಂದುಪ್ಪಿನ ಅವರ ಏನು ಮೆಹಂದಿ ದಾನಿಯೇ ಫಂಕ್ಷನ್ಗೆ ಪೋತೀನಿ ನಾನು ಅಣ್ಣನ 2 ಒಂಜಿ ವಾರ ದುಂಬು ಬಾರ ಬಂದಿದ್ದೇವೆ ಬಟ್ ಗೊತ್ತುಂಡಾಯ್ತ ನಮಕು ಮಿಡಲ್ ಕ್ಲಾಸ್ದಾಗ್ಲಿಗೆ ಬೆನ್ನ ಮಾತ್ರ ಕಾಸು ಆಪಿನಿ ಸಂಬಳ ತಿಕ್ಕುನಿ ಸೊ ಅಂಚದ ಅಣ್ಣನ ಮದಿಮೆ ಮೆಹಂದಿ ದಾನಿಯ ಪೋಯಿನಿ ನಾನು ಬಟ್ ಯಾನು ತಮ್ಮನ ಅದು ಪೂರ ಬರ್ತೇನೆ ಅವು ಪೂರ ತಮ್ಮನದ ವ್ಲಾಗ್ ಮಲ್ಪರೆ ಪೋತಿಜ್ಜಿದ ಅದನ್ನು ಆ ಟೈಮ್ಡ್ ಹೆಂಗೆ ಮಸ್ತ್ ದ ಟಯರ್ಡ್ ಫೀಲ್ ಆವಂದಿತ್ತು ನಂಚದನ ವ್ಲಾಗ್ ಮಲ್ದಿಜ್ಜಾನ ವ್ಲಾಗ್ ಮಲ್ತದಿಂದ ಎಡ್ಡೆ ಆಯ್ತು ಇತ್ತೆ ಆಪುಂಡು ಬಟ್ ಮೆಹಂದಿದೆಲ್ಲ ಮದಿಮೆದೆಲ್ಲ ವ್ಲಾಗ್ ಮಲ್ತದ್ಯಾನ ಸೊ ಪ್ರಿಪರೇಷನ್ದೆಲ್ಲ ವ್ಲಾಗ್ ಮಲ್ಪುಗ ನಾನು ಎಂಚ ಪ್ರಿಪೇರ್ ಮಲ್ತದ್ಯಾನು ಅಣ್ಣನ ಮದಿಮೆ ಪೋರೆ ಪಂದು ಒಂಜಿ ವ್ಲಾಗ್ ಮಲ್ಪುಗ ನೆನಪುಗ ಆಪುಂಡು ಪಂದು ಮಲ್ತು ದೀತೀನಿ ನಾನು ಸೊ ಸೊ ಕ್ಲಿಪ್ಪಿಂಗ್ಸ್ ಮಸ್ತ್ ಎತ್ತಿತ್ತೆ ಬಟ್ ಅವು ಎನ್ನ ಪೆನ್ ಡ್ರೈವ್ ಬಂದಾಗ ಮೊಬೈಲ್ ಹಿಡ್ದು ಪೆನ್ ಡ್ರೈವ್ ಬಂದಾಗ ಮಸ್ತ್ ದಾದ ಕಿರಿಕಿರಿ ಆ್ಯಂಡ್ ಪಾಡ್ನ ಪೂರ ಅಂಚಾದ ಮೆಮೊರಿ ಕಾರ್ಡ್ ಪಾಡ್ದಿನ ಪೂರದೆಲ್ಲ ಕರೆಕ್ಟ್ ಉಂಡು ವೀಡಿಯೋಸ್ ಪೂರ ಬಟ್ ಮೊಬೈಲ್ ಹಿಡ್ದು ಮೆಮೊರಿ ಲೈಕ್ ಪೆನ್ ಡ್ರೈವ್ ಪಾಡ್ದಿನ ಸ್ಟ್ರಕ್ ಆತನ ಅಂಚಾದ ಕೆಲವು ಕ್ಲಿಪ್ಪಿಂಗ್ಸ್ ಮಿಸ್ ಆತಂಡು ಸೊ ಅವಳು ಇಲ್ಲಾಡು ಪೂರ ಪ್ಯಾಕಿಂಗ್ ಆದ ಎನ್ನ ಬ್ಯಾಗ್ ಪ್ಯಾಕಿಂಗ್ ಬತ್ತೆ ಇಲ್ಲಡೆ ದಿಯಾ ಬಾಬಾ ಪತಿತ್ತು ಬಾಬಾ ಬಟ್ ದಾದ ಪಂಡ ಬಬ್ಲು ವಾ ದಾದಿ ದಿಯಾ ಪತಿತ್ತು ದಾದಿ ಬೋಡಿ ರೇಗ ದಾದಿ ಬೋಡು ಪತಿತ್ತುಗು ದಾದಿ ಬೋಡು ಪತಿತ್ತು ಏ ಪತಿತ್ತು ದಾದಿ ಬೋಡು ಸೊ ಆನೆ ಪೂರ ಪ್ಯಾಕಿಂಗ್ ಮಲ್ಪರ ಆಯ್ತು ನೆಕ್ಸ್ಟ್ ಡೇ ಫಂಕ್ಷನ್ ದಾದ ಪೂರ ಬೋರ್ಡು ಮೇನ್ ಡ್ರೆಸ್ ಅವೇನು ಪೂರ ಸೆಟ್ಟಿಂಗ್ ಮಲ್ತೊಂದುಲ್ಲೆ ಬಾಲೆದ ಮದಿಮೆಗ್ ಪಾಡ್ನ ಕೋಟ್ ಡ್ರೆಸ್ ಪೂರ ಆಡ್ ಬೊಕ ಪೂರ ರೆಡಿ ಮಲ್ತೊಂದು ಈ ಒಂದುಲ್ಲೆ ಸೊ ಕ್ಲಿಪ್ಪಿಂಗ್ಸ್ ಮಸ್ತ್ ದಿತ್ತಿತ್ತೆ ಬಟ್ ಸ್ಟಕ್ ಪೂರ ಅದು ವೀಡಿಯೋಸ್ ಮಸ್ತ್ ಮಲ್ಪರ ಆಯ್ಜಿ ಸೊ ಪ್ಯಾಕಿಂಗ್ ಮಲ್ತಿನ ಅಂತ ಮಸ್ತ್ ಇತ್ತು ವೀಡಿಯೋ ಇನ್ನು
ಸೊ ಅವು ಲೆಂತ್ ಮಸ್ತ್ ಪಾಡ್ರೆ ಇಜ್ಜಿ ಏನಡೆ ಏತುಂಡು ಅತ್ ಪಾಡ್ದೆತ್ತು ವೀಡಿಯೋಸ್. ನೆಕ್ಸ್ಟ್ ಎಂಗೇಜ್ಮೆಂಟೇ ಬರ್ತು ಬೈಡ್ ಮೆಹಂದಿದ ಬೊಕ್ಕ ಮದಿಮೆದ ಪೂರ ಪಾಡ್ರೆ. ಸೊ ಅವು ಲೆಂತ್ ಜಾಸ್ತಿ ಉಂಡು, ಮದಿಮೆದ 2 ಎಪಿಸೋಡ್ ಲಕ ಪಾಡೋದು ಆಯ್ತು ಮಸ್ತ್ ಉಂಡು ಅಂಚದ್ದು. ಸೊ ಈ ವ್ಲಾಗ್ ಇಷ್ಟ ಲೈಕ್ ಮಲ್ಪ್ಲಿ, ಶೇರ್ ಮಲ್ಪ್ಲಿ, ಸಬ್ಸ್ಕ್ರೈಬ್ ಮಲ್ಪ್ಲಿ, ಅಂಚನೆ ಸಪೋರ್ಟ್ ಮಲ್ಪ್ಲಿ.